ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ ಇತ್ತೆ ನಿಖಿಲ್ನ ಕಾರ್ಯ ಆಶೀರ್ವಾದ ಕುರುಪುನ್ಯಾದುಂಡು. ಅಂತಿಮ ಕರ್ಮಾತೀತ ಅವಸ್ಥೆದ ಪಾತ್ರ ಎಂಚೊಪ್ಪುಡು ಪನ್ಪುನೇನು ಸಾಕಾರುಡು ತೂದುಲ್ಲರತೆ. ಆಶೀರ್ವಾದ ಕುರುಪುನಿ ಸಮತೋಲನದ ವಿಶೇಷತೆ ಬೊಕ್ಕ ಆಶೀರ್ವಾದದ ಚಮತ್ಕಾರ ಫಾಲೋ ಫಾದರ್ ಪಂಡ ಬಾಬನು ಅನುಸರಿಸಲೆ. ಸಹಜ ಸೇವೆಲ ಇಂದುವೇ ಆದುಂಡು, ಜೊತೆಗೆ ಶಕ್ತಿಶಾಲಿಯಾದುಪ್ಪುನ್ಲ ಆದುಂಡು. ಹೆಚ್ಚ ಶಕ್ತಿಶಾಲಿಯಾದುಪ್ಪುನ ವಸ್ತು ಆತೆ ರೂಪೊಡು ಎಲ್ಲಿಯಾದುಪ್ಪುಂಡು. ಬೀಜಲ ಶಕ್ತಿಶಾಲಿಯಾದುಪ್ಪುಂಡು, ಜೊತೆಗೆ ಆತೆ ಎಲ್ಲಿಯಾದುಪ್ಪುಂಡು. ಆಟಂ ಪಂಡ ಅನು ಶಕ್ತಿಶಾಲಿಯಾದುಪ್ಪುಂಡು, ಆತೆ ಎಲ್ಲಿಯಾದುಪ್ಪುಂಡು. ಅಂಚನೆ ಆತ್ಮಿಕ ಸ್ಥಿತಿಟ್ ಆಶೀರ್ವಾದ ಕೊರ್ಪುನವು ಮಸ್ತ್ ಸಹಜಲ ಆದುಂಡು ಬೊಕ್ಕ ಶಕ್ತಿಶಾಲಿಯಾದುಂಡು. ಸಮಯಲ ಕಡಿಮೆ, ಪರಿಶ್ರಮಲ ಕಡಿಮೆ, ಫಲಿತಾಂಶಲ ಅಧಿಕ ಉಂಡು ಬೊಕ್ಕ ಹೆಚ್ಚಿನ ಸಮಯ ಮುಟ್ಟಲ ಒಪ್ಪುಂಡು. ಇತ್ತೆತ್ತೆ ಕೇಂಡರು ಇತ್ತೆತ್ತ ಮರತರು ಪಂಡತ್ತು ಅನುಭವ ಪಂಡತ್ತೆ. ಇತ್ತೆನಿಗುಲು ಶಕ್ತಿಶಾಲಿ ಆತ್ಮದ ಸೇವೆ ಆಶೀರ್ವಾದ ಕುರ್ಪನಾದುಂಡು. ಮೋನೆರ್ದು ಕೇನು ನಾವು ಪನ್ಪು ನಾವು ಇಂದೆರ್ದುಲ ಹೆಚ್ಚಾದ ನಿಖಲ್ನ ವೃತ್ತಿ ದೃಷ್ಟಿದ ಮೂಲಕ ವೈಬ್ರೇಷನ್ ಮೂಲಕ ಅತ್ತಂಡ ನಿಖಲ್ನ ಶ್ರೇಷ್ಠ ಅನುಭವದ ಪ್ರಭಾವದ ಮೂಲಕ ಒವಾಂಡಲ ಆತ್ಮದ ಸೇವೆ ಮಲ್ಪುನವು ಪಂಡ ಪರಿಚಯ ಕೊರ್ಪುನವು ಸಂಬಂಧ ನಿಭಾಯಿಸವನವು ಇಂದೆತ ಅನುಭವಿಯಾದುಲ್ಲರ. ಎಂಚ ವಾನಿರ್ದು ಸಂಬಂಧ ಜೋಡಿಸವನೆಟ್ಟು ಅನುಭವಿಯಾದುಲ್ಲರೋ ಅಂಚನೆ ಆ ಆತ್ಮಲೆಗ್ ನಿಖಲ್ನ ವೃತ್ತಿದ ದೃಷ್ಟಿ ಅತ್ತಂಡ ಶ್ರೇಷ್ಠ ಅನುಭವದ ಪ್ರಭಾವರ್ದು ಸೇವೆ ಮಲ್ಪುಲೆ ಪಂಡು ವಾನಿರ್ದು ಡೈರೆಕ್ಷನ್ ತಿಕ್ಕಂಡ ನಿಖಲು ಮಲ್ಪರ. ಹೆಜ್ಜೆ ಕೇವಲ ವಾನಿರ್ದು ಮಾತ್ರ ಸೇವೆ ಮಲ್ಪರ. ಎಂಚ ವಾನಿದ ಮೂಲಕ ಆತ್ಮೊಲೆನು ಬಾಬನೊಟ್ಟಿಗೆ ಸಂಬಂಧ ಜೋಡಿಸೇರೆ ನಂಬರ್ ವಾರ್ ನಿಮಿತ್ತ ಆದುಪ್ಪರೋ ಅಂಚನೆ ನಿಖಲ್ನ ಸೂಕ್ಷ್ಮ ಸ್ಥಿತಿತ ಆತಂಡ ಮಾಸ್ಟರ್ ಸರ್ವಶಕ್ತಿವಾನ್ ಆತಂಡ ಮಾಸ್ಟರ್ ಜ್ಞಾನ ಸೂರ್ಯನ ಸ್ಥಿತಿತ ಮೂಲಕ ಆತ್ಮೊಲೆಗೆ ಸ್ವಯಂದ ಸ್ಥಿತಿ ಆತಂಡ ಬಾಬನ ಸಂಬಂಧದ ಅನುಭವ ಶಕ್ತಿಶಾಲಿ ವಾತಾವರಣ ವೈಬ್ರೇಷನ್ ಅತ್ತಂಡ ಸ್ವಯಂನ ಶಕ್ತಿ ಸ್ವರೂಪದ ಸಂಪರ್ಕೊರ್ದು ಅಕಲೆಗ್ಲ ಅನುಭವ ಮಲ್ಪರ. ದಯಗು ಪಂಡ ಸಮಯ ಮಸ್ತ್ ಕೈತಲು ಬರನುಂಡು. ಪಾಂಡವ ಸೇನೆ ಪ್ರತ್ಯಕ್ಷಾಪನ ಪ್ರಭಾವ ಗುಪ್ತ ರೂಪಡು ಪರಡೊಂದುಂಡು. ಬಾಬನ ರೂಪ ರೇಖೆ ಸಮಯ ಪ್ರಮಾಣ ಬೊಕ್ಕ ಸೇವಾ ಪ್ರಮಾಣ ಅವಶ್ಯವಾದ ಪರಿವರ್ತನೆ ಪಡೆಪುಂಡು. ಎಂಚ ಇನಿ ವಿಜ್ಞಾನದ ಮೂಲಕ ಪ್ರತಿ ಒಂಜಿ ವಸ್ತುನು ಐತ ಪ್ರಮಾಣದ ಬದಲು ಐತ ಗುಣಮಟ್ಟಡು ಅಭಿವೃದ್ಧಿ ಮಲ್ಪೊಂದುಲ್ಲೆರು. ಮಸ್ತ್ ಎಲ್ಲಿಯ ರೂಪಗೂ ಪರಿವರ್ತನೆ ಮಲ್ತೊಂದುಲ್ಲೆರು. ರೂಪೊಡು ಎಲ್ಲಿ ಆದಿತ್ತಂಡಲ ಐತ ಅಧಿಕ ಶಕ್ತಿ ಜಿಂಜಿದುಪ್ಪುಂಡು. ಇಂಚ ಚೀಪೆದ ವಿಸ್ತಾರನು ಸ್ಯಾಕ್ರಿನ್ನ ರೂಪೊಡು ಸಂಕ್ಷೇಪ ಮಲ್ಪೆರು, ವಿಸ್ತಾರನು ಸಾರೊಡು ಕನಪೆರು. ಇಂದುವೇ ಪ್ರಕಾರವಾದ ಪಾಂಡವ ಸೇನೆ ಅರ್ಥಾತ್ ಶಾಂತಿದ ಶಕ್ತಿದ ಶ್ರೇಷ್ಠ ಆತ್ಮರು ಸಹ ಒಂಜಿ ಗಂಟೆದ ಭಾಷಣದ ಮೂಲಕ ಕುರ್ಪುನ ಪರಿಚಯನು ಒಂಜಿ ಸೆಕೆಂಡಿದ ಶಕ್ತಿಶಾಲಿ ದೃಷ್ಟಿದ ಮೂಲಕ ಶಕ್ತಿಶಾಲಿ ಅವಸ್ಥೆದ ಮೂಲಕ ಕಲ್ಯಾಣದ ಭಾವನೆದ ಮೂಲಕ ಆತ್ಮಿಕ ಭಾವದ ಮೂಲಕ ಸ್ಮೃತಿನು ಕೊರಿಯರೆ ಸಾಧ್ಯ. ಅತ್ತಂಡ ಪರೋಕ್ಷ ಸಾಕ್ಷಾತ್ಕಾರ ಮಲ್ಪರೆ ಸಾಧ್ಯ.
ಇತ್ತೆ ಇಂಚಿನ ಅಭ್ಯಾಸದ ಅವಶ್ಯಕತೆ ಉಂಡು. ಅಚ್ಚ. ಓಂ ಶಾಂತಿ.